ರಿಟರ್ನ್ ಹೋಗ್ಬೋದಲ್ಲ. ಹಾಯ್ ಹಲೋ ಗೈಸ್, ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಹರ್ಷೀಸ್ ಹಲ್ಲಿ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್. ಗೈಸ್ ಒಂದು ಪೆಟ್ರೋಲ್ ಮೂರನೇ ನೀರು ಅಗಿಲಿತ್ತನತೆ ಆನೆ ಜನರೇಟರ್ಗೆ ಒಂದು ಕೊನ್ನತ್ತದನ ತುದಿಪ್ಪರ ವೀಡಿಯೋ ಅವು ಎಂಕ್ಲಿಗೆ ಯೂಸ್ ಆತಿದೆ ಪಂಡ ಆನೆ ಕರೆಂಟೇ ಪೋತುಜಿ ಅಂಚ ಇತ್ತು ಗಾಡಿಗೆ ಪಾಡ್ಗ ಒಂದು ಪಾಡುನು ಮೆಗ್ಗೆ ಪಾಡೊಂದಿಲ್ಲ. ಕುಚ್ಚಿಡ ಕುಚ್ಚಿದಲ್ಲ ಆಚೆನ ಪಾಡ್ರಪ್ಪನ ಇನಿ ಬುಧವಾರ ಎಂಕ್ಲಿ ಟೆಂಪಲ್ ಪೋರುಂಡು ದಾಯಪಂಡ ಇನಿ ಟೆಂಪಲ್ಡ್ ಬೊಂಡದ ಅಭಿಷೇಕ ಉಂಡು ಅಂಚ ಇನ್ನು ಇಲ್ಲಲ್ದ ಬೊಂಡ ಕೊರ್ರೆ ಇತ್ತಂಡು ಅಂಚ ಕೊರ್ಕಂದು ಬತ್ತ ಯಾನು ಮೆಗ್ಗೆ ಅದ್ವಿತ್ ಬತ್ತೀನಿ ನನ್ನ ಮಧ್ಯಾಹ್ನ ಮನಸ್ಸುಗ್ಲ ಬರುದು ಪಂಡ ದಾದ ಸ್ಪೆಷಲ್ ದಾದ ಗಮ್ಮತ್ತು ಲಾಸ್ಟ್ ಪನ್ಪೆ ಎಂಕ್ಲಿತ ಅಂಗಡಿ ಬತ್ತ ಅದ್ವಿತಿದ ಒಂದು ತೊಂಗ ಪಂದೆ ಅಂದು ಆಫೀಸಿಲ್ಲ ತೊಂದು ಬರ್ತದೆ ಪಂಡ ಆಯ್ ಒಬ್ಬಳು ಫೋನಸ್ ಮಂದಿ ಸರಿ ಪಂಡ ಬೇಗ ಪಲ ಲೇಟ್ ಫೋನಸ್ ಮಂದಿ ಅಂಚೆ ಕುಕ್ಕು ಊರದನಿಗೆ ತೊಂಗ ಎಷ್ಟಾಗ್ತದೆ ನನಗೆ ತೊಂಗ ಅತ್ತೆ ಒಂಚೆ ಗಾಡಿ ಪೋಲೆತ ಹಾಂ ಪೋಲಿ ಬಲ್ಲ ಈ ಒಲ್ಪ ಪಿರೋಡೆ ಕುಲ್ಲ ಅಂದ ಸೋಕು ಬೇಗ ಬೇಗ ಎಂಚೆ ಚಿದಕ್ಕೊಡಂಗೆ ಎಂಚ ಹಾಂ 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 ಯಾನ ಈ ತೋರಿಸ ಇಲ್ಲ ಬಲ್ಲ ಮಾತೆಲ್ಲ ಒನಸ್ ಮಂದು ಪೋಂದುಲ್ಲೇರು ಎಂಕ್ಲಿ ಇತ್ತ ಬತ್ತ ಗೈಸ್ ಐತೆ ಮಧ್ಯಾಹ್ನ ಗಂಟೆ ದೇವಸ್ಥಾನ ಬತ್ತ ಒನಸಿನ ಕೈ ಮುಗಿದು ತಾಣಿದ್ದೆ ಒನಸ್ ಮಂದು ಅದ್ವಿತ್ಲೊಳ್ಳೆ ರಶಿತಕ್ಕಲೊಳ್ಳೆ ಅಂಟೆ ಇತ್ತು ಒಂಜಿ ಕಾಲ ಆಯ್ನಾತೆ ಅಂಡೆಲ್ಲ ಮಾತಿನ ಒನಸಾತನ ಅಂಡ ಬೇಗ ಪೂಜೆ ಅದು ಬೇಗ ಒನಸ್ ಕೊಡ್ತೀರಿ ಬೇಗ ಒನಸ್ ಮಾಡ್ಕೋತಾರೆ ಅಲ್ಲ ಜನರು 2-3 ಜನ ಬರೋದಿಲ್ಲ. ಕಲ್ ಹೊಡಿಯಜ್ಜಿ ನೀವು ಹೆಚ್ಚು ನೀರು ಅದೇ ಅದು ಕತೆ ಹೊಡ್ಜ ಹುಲಿ ಹೊಡ ಹುಲಿ ಅವು ಅದ್ವಿತ್ ಹುಲಿ ಕಾಜಿ ಪೂ ಬರ್ಚ ಹುಲಿ ಕಾಜಿ ಪೂ ಅಯ್ಯ ಭಾಗ್ಯ ಅಲ್ಲ ಬುಲ್ಲಾಂಡಿ ಮಮ್ಮಲ್ಲಿ ಗೊತ್ತುಂಡನಾ ಈಗ ಬಯ್ಯ ಅಂದು ಗಂಟೆ 5:45 ಅಂದು ಎಲ್ಲ ಕಟ್ಟಿ ಅದು ಓದಿ ಮಾಡ್ತೀವಿ ಅಂಗಡಿ ಬತ್ತ ಬಿಸ್ಕಿರ್ದ ಒಂದು ತೊಂಗ ಅಂದ ಹತ್ತಿದ್ದಕ್ಕೆ ಪಂಡ ಎಲ್ಲ ಪೂರ ಇಲ್ಲ ಬರ್ಬನ್ ಬೊಕೊಂಜಿ ಬೊಕೊಂಜಿ ಹೂವು ಉಂಬೆ ಬರ್ಬನ್ ಎತ್ತೊಂಡಾರ ಬರ್ಬನ್ ಒಂಜಿ ಬೊಕ ಬೊಕೊಂಜಿ ಉಂದೆ ತೊಲೆ ಓಹ್ ಕವು ಕ್ರೀಮ್ ಚಾಕ್ಲೇಟ್ ಹತ್ತು ಕ್ರೀಮ್ ಬಿಸ್ಕೆಟ್ ಹತ್ತು ಕ್ರೀಮಾ ಅತ್ತ ಕ್ರೀಮ್ ಒಂದು ಓರಿಯೋ ಗೊತ್ತಿಲ್ಲ ಮೂರು ಪಿಂಕ್ ತೊಂಡ ಪರ್ಪಲ್ ಯಾವ ರೆಡ್ ಅದೇ ಒಂದು ಪುದರ್ ಜಿಮ್ ಜಾಮ್ ಜಿಮ್ ಜಾಮ್ ಜಿಮ್ ಜಾಮ್ ಅರೋಲಿರ್ ಅಂಗಡಿ ದಾರಿಜ್ಜಿರ್ ಬಿಸ್ಕೆಟ್ ಬೋಡಿ ಏ ದಾದಾ ದೇ ಹಾಂ ಇತ್ತಾಗಿ ಎರಡು ನಾಯಿಲು ಇತ್ತಾಗಿ ಸಿಕ್ಕ
ಚಿಕ್ಕುಂಡು ಕಾರ್ ಹಾಂ ಸ್ಕೂಟಿಗೆ ಹಾಂ ಇನ್ನು ಆಚಿನ ಎಲ್ಲ ಅನ್ನೋದು ಫುಲ್ ಚಿಕ್ಕುಂಡು ಅಂತ ಅದು ಆವ ನಡ್ರು ನನಂಜಿ ನಡ್ರು ನನಂಜಿ ಕೆಲವಲ್ಲೇ ಊರಿದೆ ನಾನು ಇಜ್ಜಪ್ಪ ಅವ ಸುಷ್ಮಾ ಕವನತ್ತಿನ ಅಂತ ಒಬ್ಬನ ಕಾರ್ ಎಲ್ಲ ರಿಮೋಟ್ ಹತ್ತು ಮುಂಚೆನೆ ಅವೇ ಪೊಕ್ಕಡೆ ಅವೇ ಕಾರ್ ಅಂದು ಅವಳ ಅವೆಂಚಿನ ಅವು ಡಬ್ಬೆ ಡಬ್ಬೆ ಐತಲ್ಲಿ ಅವೇ ಅಂಜತ್ತು ಇಂದು ಕಾರ್ ಆಯ್ತು ಸುಷ್ಮಾ ಕಡೆ ಥ್ಯಾಂಕ್ ಯು ಸುಷ್ಮಂತಿ ಹಾಂ ರಿಟರ್ನ್ ಹೋಗ್ಬೋದಲ್ಲ ಹಾಯ್ ಗೈಸ್ ಇತ್ತೆ ಎಂಕ್ಲಿತ್ತು ಇಲ್ಲಗ ಬತ್ತೈತೆ ಗಂಟೆ ಆಜಿ ಕಾಲಾಂಡ್ ದಾದ ಪಂಡ ಎಂಕ್ಲ ಊರದ ಜಾತ್ರೆ ಇನ್ನು ಸ್ಟಾರ್ಟ್ ಅಂಚ ಎಂಕ್ಲು ಇನ್ನು ಬೊಂಡದ ಅಭಿಷೇಕ ಇತ್ತು ಅಂಚ ಬೊಂಡ ಕೊರ್ರಿತ್ತು ನೆಂಗಿಲ್ಲದ ಅಂಚ ಬೊಲ್ಪ ಪೋದು ಮಧ್ಯಾಹ್ನ ಹೊನಸ್ ಮಂತ್ ಬರ್ತಿನ ಇನ್ನಿತ ಒಂಜಿ ಎಲ್ಲಿಯ ಮಿನಿ ವ್ಲಾಗ್ ಮತ್ತು ಈ ಸಿಂಪಲ್ ವ್ಲಾಗ್ನ ಇಡೆಗೆ ಎಂಡ್ ಮಂತಂದುಲೆ ಏರ್ಪುರ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೊಗೊಂಡ್ರೆ ಆಗ್ಲಿ ಪೂರ ಸಬ್ಸ್ಕ್ರೈಬ್ ಮಂತುಲೆ ಲೈಕ್ ಕಮೆಂಟ್ ಶೇರ್ ಮರಪಂದು ಮಂತ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್